Hi guys, welcome back to my YouTube channel. So guys, nikli ithe dina wait maltondittina vlog kadekla battunde enna bayakeda vlog and enna bayakeda naini kalekla akde dialakde endu gottujji kai et dark adu baidun tule mehandi daye ಬೇಗಲಕದೆನ ಇಂಕೆ ಗೊತ್ತುಜ್ಜಿ ಫಂಕ್ಷನ್ ಪುನಿ ಮಧ್ಯಾಹ್ನ ಆಂಡ್ ಬೇಗಲಕದು ರೆಡಿ ಆಯ್ತು ಮೀದು ಪೂರ. ಸೊ ಮೀಡಿಯಾನು ರೆಡಿ ಆದ್ ನನ್ನ ದಾದ ಪೂರ ಪ್ರಿಪರೇಷನ್ ಬೋರ್ಡ್ ಅವು ಪೂರ ರೆಡಿ ಮಲ್ತು ದೀತೆ ಆಜಿ ಕಾಲಾಂಡ್. ಸೊ ನೆಕ್ಸ್ಟ್ ತಿಂಡಿ ಮಾತ ಮಲ್ತದು ರೆಡಿ ಆದ್ ಪಂಡ ಹಾಲಿಗೆ ಪೋದು ಸೀರೆ ಪೂರ ತುತ್ತಾರೆತ್ತೀನಿ ಅಂಚಾದ ಇಲ್ಲಡ್ ಏತ್ ಸಿಂಪಲ್ ರೆಡಿ ಆಯರ ಆಪುನ ಆತ್ ಸಿಂಪಲ್ ರೆಡಿ ಆದ್ ಯಾನ್ಲ ಎನ್ನ ಮರ್ಮಲ್ಲ ಪಿದಾಡ್ದ ಎನ್ನ ಹಸ್ಬೆಂಡ್ ಪೂ ಬೋರ್ಡಿಂಗ್ ಜಲ್ಲಿಗ್. ಸೊ ಐಕ್ ಪೂರ ಕನೇರೆ ಪೋತೀರು ಅಂಚಾದ ಯಾನ್ಲ ಎನ್ನ ಮರ್ಮಲ್ಲ ಹಾಲ್ಗೆ ಪೋಂದುಲ್ಲ ಇತ್ತೆ. ಹಾಲ್ಗೆ ಪೋದು ನೆಕ್ಸ್ಟ್ ಏರ್ ಬರ್ಪೇರು ಅವೆಲ್ಲ ತೂಲೆ. ಸೊ ಎನ್ನೊಟ್ಟಿಗೆ ಎತ್ತೀನಿ ಕಾಂಡೇರ್ದು ಭಯ ಮುಟ್ಟ ಪಂಡ ಎನ್ನ ಮರ್ಮಲ್ ಎನ್ನ ಫ್ರೆಂಡ್ ನಿಧಿ ಬೊಕ್ಕ ಮಾಮಿ ಮಮತ್ತ ಮಾಮಿ ಬೊಕ್ಕ ತನ್ನು ರೀತು ಈತೆ ಜನ ಎನ್ನೊಟ್ಟಿಗೆ ಎತ್ತೀನಿ ಕಾಂಡೇರ್ದು ಭಯ ಮುಟ್ಟ. ಸೊ ಯಾನ್ ಹಾಲ್ಗೆ ರೀಚ್ ಆದೆ. ಸೊ ಹಾಲ್ ಎಂಚ ಡೆಕೋರೇಷನ್ ಮಲ್ತದೇರು ಪಂದು ಬಯಕೆದ ಹಾಲ್ ಎಂಚ ಡೆಕೋರೇಷನ್ ಮಲ್ತದೇರು ಪಂದು ನಿಕ್ಲ ತೂಲೆ. ಉಲ್ಟಾ ಬಾತಿದ್ದ ಸಾಮ ಉಲ್ಟಾ ಬರ್ತಿದ್ದೆ. ಅವನಿಗೆ ತೋರಿಸ್ತಾರೆ ನನಗೆ ಕೂಡ ನೀನು ಚಾರ್ಜ್ ಹಿಡಿತಾನೆ ರೆಡಿ ಮಾಡ್ತೀನಿ ಅಂತ ಸಾಧ್ಯ ಹೌದು. ಹಲೋ ಆಯ್ತು ಮೆಮೊರಿ ಉಪ್ಪನಂತ ನಾನು ಪೂರ ಖಾಲಿ ಅಂತ ಸಿಗ್ತೀನಿ ಮತ್ತೆ ಸೊ ಎಂಕ್ ಪೂ ಸೀರೆ ಕೊರ್ರೆ ಎತ್ತೀನಿ ಒರ್ಮ ನಲ್ಪುಗ ಅಂಚಾದ ಎಂಕ್ಲು ಒರ್ಬ ಗಂಟೆ ಪೋದು ರೀಚ್ ಆಯ ಪೋದು ಪೋಪಿನ ಪೋತ ಆ್ಯಂಡ್ ಅವಳು ದಾದ ಅಲ್ಪುನಿ ಅಂಚಾದ ಫ್ರೆಂಡ್ ಇತ್ತಾಳು ಕ್ಯಾಮರಾ ಎತ್ತಂಡು. ಸೊ ಕ್ಯಾಮರಾಡ್ ಫೋಟೋ ಪೂರ ಏತು ಫೋಟೋ ಹಾಪುಂಡು ಆತು ಪೂರ ಎತ್ತ ಒಂಜಿ ಮೆಮೊರಿ ಆದುಪ್ಪುಂಡು ನಮಕ್ ನೆಕ್ಸ್ಟ್ಗೆ. ಸೊ ಒಂದು ವ್ಲಾಗ್ಲ ನೆಕ್ಸ್ಟ್ ಫ್ಯೂಚರ್ಡ್ ನೆಕ್ಸ್ಟ್ ಎನ್ನ ಬಾಲ್ಯದ ಟಿಕೊಲೊಂದು ತೂನಾಗ ಬಾಲೆಗ್ಲ ಖುಷಿ ಅಮ್ಮ ಪೂರ ವ್ಲಾಗ್ ಮಲ್ತದೇರು ಬಂದು. ಸೊ wow appreciate tule guys enna function yaane cameraman mitrandu ಸೊ ಪೂ ಸೀರೆ ನಿಜವಾದ ಏರ್ ಕೊರಡಿತ್ತಂಡು ಅಕ್ಲೆ ಎತ್ತಿಜೇರು. ಸೊ ಅಂಚಾದೇನು ಹಸ್ಬೆಂಡ್ ಕೊರಿಯರು ಎಂಕೆ ಖುಷಿ ದ ಇತ್ತು ಪೂರ ಇಂಕ್ ಫಂಕ್ಷನ್ ಮಲ್ತದ್ದು ಇಂಕೊಂಜಿ ಎನ್ನ ಹಸ್ಬೆಂಡು ಪೂ ಸೀರೆ ಕೊಂಡ ಒಂಜಿ ಖುಷಿ ಆಯ್ತ ಅರ್ನೊಂಜಿ ಆಶೀರ್ವಾದದ ಎತ್ತಂಡೆ ಅಂಚ. ನೆಕ್ಸ್ಟ್ ಪಿಂಗಾರ ಫಸ್ಟ್ ಪಂಡೆ
ಪ್ರೆಗ್ನೆಂಟ್ ಆಯ್ ಬೊಕ್ಕ ಪಿಂಗಾರ ಓಲ ಪಾಡ್ರೆಜ್ಜಿ ಸೀಮಂತದ ಟೈಮ್ಡ್ ಪಿಂಗಾರ ಪಾಡುಡು ಅಂಚ ಅದು ಪಿಂಗಾರ ದೀಯರೆತ್ತೆ ನಡುಟ್ ಫಸ್ಟ್ ನಡುಟ್ದು ದೆತ್ತುದು ಕೈಟ್ ಏತ್ ಬರ್ಪುನ ಆತೆನ್ ತರೆಕ್ ದೀವೊನೊಡು. ಸೊ ಅವೇನೆ ದೆತ್ತೊಂದುಲ್ಲೆತ್ತೆ. ನೆಕ್ಸ್ಟ್ ದಾದ ಫನ್ ಆಂಡ್ ಪಂಡ ಯಾನ್ ರೆಡಿ ಆವೊಡಿತ್ತುನು ಪಂಡ ಮೇಕಪ್ ಪಂಡ ಐತ ಆವೊಡಿತ್ತುನು ಆತ ಯಾನ್ ಫೇಸ್ ವಾಶ್ಗೆ ಕಾತು ಕುಲ್ದೀನಿ. ಫೇಸ್ ವಾಶ್ಗೆ ಅರ್ಧ ಗಂಟೆ ಕಾತು ಕುಲ್ದೆ. ಯಾನ್ ರೆಡಿ ಆತುಂಡ ರಪ ರಪ ಆತು. ಯಾನ್ ಫೇಸ್ ವಾಶ್ಗೆ ಕಾತು ಕುಲ್ದು ಮಸ್ತ್ ಪೊರ್ತಾಂಡ್. ಆಂಡ ಫೈನಲಿ ಆ ಟೈಮುಗು ಸೀಮಂತ ಸ್ಟಾರ್ಟ್ ಆವೊಡಿತ್ತುಂಡು ಐಟ್ ದುಂಬೆ ಯಾನ್ ಪೂರ ರೆಡಿ ಆತೆ ಮಾತ್ರ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು. ಆ್ಯಂಡ್ ಜಲ್ದಿ ಆವಡ್ ಮೊನೆದ ಮೇಕಪ್ ಆವಡು ಸೀರೆ ದುತ್ತಾದಿನಾವಡು ಫುಲ್ ಎಂಕ್ ಸ್ಯಾಟಿಸ್ಫ್ಯಾಕ್ಷನ್ ಆತುಂಡು. ಎಂಕ್ ಎಂಚ ಎಂಕ್ ಎನ್ನ ಬಯಕೆ ಆವಡ್ ಪಂದಿತ್ತುನು ಅಂಚೆನೆ ಎಂಕ್ ಎನ್ನ ಬಯಕೆನ್ ಎನ್ನ ಹಸ್ಬೆಂಡ್ ಮಲ್ತುದೆರ್. ಎಂಕ ಒಂಜಿ ಮಸ್ತ್ ಖುಷಿ ಉಂಡು, ಪ್ರೌಡ್ ಫೀಲ್ ಉಂಡು. ಎನ್ನ ಹಸ್ಬೆಂಡ್ಗ್ ಅರ್ನ ಫ್ರೆಂಡ್ಸ್ ನಕ್ಲ್ ಅರ್ನ ಹೆಲ್ಪ್ ಗೆತ್ತೇರ್. ಅಂಚಾದರೆಗ್ ಒಂಜಿ ಬಂಗ ಪಂದ್ ಏರ್ಲ ಒಂಜಿನ್ ಮಲ್ತಿಜೆರ್ ಪಂಡ ಮಸ್ತ್ ಖುಷಿಟ್ ಪೂರ ಫಂಕ್ಷನ್ಲ ಆತುಂಡು. ಸೊ ಪೂ ಬೊಕ್ಕ ಎನ್ನ ಜ್ಯುವೆಲರಿ ಸೆಟ್ ಪೂ ಬೊಕ್ಕ ಸೀರೆ ಮಸ್ತ್ ಪೂರ ರೆಡಿ ಮಲ್ತ್ ದೀತೆರ್. ಸೊ ನೆಕ್ಸ್ಟ್ ಇತ್ತೆ ರೆಡಿ ಆವೊಡು ಜಲ್ಲಿ ಪಾಡೋಡು ಫಸ್ಟ್ಗ್. ಬೋರ್ಡ್ ಆಗ್ತ ಯೂ ಪಿಂಡ ದಂದಿ ಕಿರಿಕ್ಕಾನೆ ಗದರ್ ದಿಕ್ಕೋಚ್ ಅವು ತಿನ್ನೋಡೆ ತಿಂದಿ ಜಿಡ ಬೂರುಜ ತಿಂದಿ ಜಿಡ ಅಕ್ಲಾಕ್ಲೇನೆ ಬುಗಾರ್ ನೇರ್ದು ಯು ಪಿನ್ ಅವು ಒಂಚು ಬೋರ್ಡ್ ಇತ್ತು ಅವು ಕಮ್ಮಿ ರಾಮಣ್ಣನ ಗಾಡಿ ಅಂದ್ ಏರ ಆಂಡಲ ಒಂಜಿ ಪೋದು ಪತಂಬರ್ಪುನೆ ಮುಲ್ಪ ಒಂಚೂರು ದಪ್ಪ ಮನ್ಪಂಡ ಲಾಸ್ಟ್ ಮುಲ್ಪ ಈತೆ ಯಾವು ಮುಲ್ಪ ದಪ್ಪ ದಪ್ಪ ಮನ್ಪುಡ ಬೈಕ್ ಪೋಪರ ಅಣ್ಣನ ಇತ್ತೆ ಪಾಡ್ದು ನುಗ್ಗಿದ ಬುಡ ಫೇಸ್ ವಾಶ್ ಇಜ್ಜತ್ತ ಬುಡ ಫೇಸ್ ವಾಶ್ ಮಾಡ್ತಾರೆ ಬುಡ ಎನ್ನ ಮರ್ಮಂದ ಫೇಸ್ ವಾಶ್ ಇಜ್ಜ ಹೌದು ಇದಾಯ್ತು ಮೆಲ್ಲ ಫ್ಯಾನ್ಸಿ ಗೊತ್ತುಂಡು ಮಕ್ಕಳಿಗೆ ಏರ್ ಬೋಪುಣಿ ಏರು ರೀತಿ ಬೋಪನ ಮಗ ಆರು ಪೋ ಬೊಕ ಬಾಜೆಲಾಂಡ ಈತ ಮೂಲು ಕುಲ್ಲು ಜನ ಈತ ಮಿಂಟ್ ಬರ್ಕೊಂಡು ಬಂದು ಕುಲ್ಲುವ ಗೋಡೆ ಈತ ಮಿಂಟುಡು ಕುಲ್ಲು ಜನ ಏತನ್ನು ವಾಯ್ಸೋರು ಕೊರ್ಪುನಿ ನಮ್ಮ ಚೂರು ರೋಹದ್ದೆ ಪಾಡಿಗೆ ಪಂಡು ಚೂರು ಜಲ್ಲಿ ಪಾಡಿನಾಗ ರೋಹದ್ದೆ ಪಾಡ್ದಿನಿ ಮಸ್ತ್ ಫನ್ ಮಲ್ತೊಂತೇರು ಇಂಕೊಂಜಿ ತೆಲಿಪ ಹೊತ್ತೇರು ಮಸ್ತ್ ಪಂಡ ಮಾತೆಲ್ಲ ಉಪ್ಪುನಿ ಒಂಥರ ಒಂಜಿ
ಫನ್ ಆದ್ ಒಂಜಿ ಫ್ರೆಂಡ್ಲಿ ಆದ್ ಇತ್ತೆರ್ ಅಂಚಾದ್ ಮಾತೆರೆಗ್ಲು ತೆಲ್ತು ಬಚ್ಚದ್ ಪೋತುಂಡು ಅಂಚಾದ್. ಸೊ ಯಾನ್ ಮಾತ ವೀಡಿಯೋಲ ಯಾನ್ ಪಾಡ್ವೆ ಒಂಜೆಲ್ನ ಬುಡ್ಪುಜ್ಜಿ ಎಂಚಲ ಉಪ್ಪಡ್ ಯಾನ್ ಪಾಡ್ವೆನೆ. ಸೊ ಜಲ್ಲಿ ಪೂರ ಪಾಡೊಂದುಲ್ಲೆರ್ ಐತ ನೆಕ್ಸ್ಟ್ ದ ಕಂಟಿನ್ಯೂ ವೀಡಿಯೋ ನೆಕ್ಸ್ಟ್ ವ್ಲಾಗ್ಡ್ ಪಾಡ್ವೆ. ಸೊ ಈನಿಂತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಆಯ್ನಾತ್ ಸಬ್ಸ್ಕ್ರೈಬ್ ಮಲ್ತ್ ತೂಲೆ ಸಪೋರ್ಟ್ ಮಲ್ಪ್ಲೆ. ಏಪೋಗ್ಲ ಸಪೋರ್ಟ್ ಮಲ್ಪುನ ಒಂಜಿ ಮದ ಪೊರ್ಚಿ. ನಿಕ್ಲೆಗ್ ಇಷ್ಟ ಆಂಡ ನಿಕ್ಲ ಫ್ರೆಂಡ್ಸ್ಗ್ ಮಾತೆರೆಗ್ಲ ಫ್ಯಾಮಿಲಿಗ್ಲ ಶೇರ್ ಮಲ್ಪುಲೆ. ಇನ್ನಿತ ವ್ಲಾಗ್ಡ್ ದಾದಂಡಲ ಪನ್ರೆತ್ತಿನ ಬುಡ್ದು ಬೋದಿತ್ತಿನ ನೆಕ್ಸ್ಟ್ ವ್ಲಾಗ್ಡ್ ನೆನಪು ಮಲ್ತ್ ಪನ್ಪೆ.